ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಯಾನು ಒಡೆಪೋತೆನ್ನಿಕ್ಲೆಗ್ ತೂನಗನೆ ಗೊತ್ತಾದಿಪ್ಪು ಎಂಕ್ ಚಿಕಪಾವಡು ಆರ್ನ ಇಲ್ಲೊಕ್ಕೇಲ್ ಒಂದು ಇಲ್ಲೊಕ್ಕೇಲ್ದ ದುಮ್ನಾನಿ ವಾಸ್ತು ಪೂಜೆ ಪುರೆತ್ತಂಡು ಐತ ವಿಡಿಯೋ ಮಲ್ತೀನಿ ಯಾನು नमस्कार. ಕೈಟಿ ಆಯ್ತು ಹುಡುಗಿ ಕೈಟಿ ಕೈಟಿ ಆಯ್ತು ಅಂದ್ ಬಟ್ ಬರ್ಚಿಗೆ ಬರ್ಚಿಗೆ ಕೈಟಿ ಬಡ ಹುಡುಗಿ ಕುದಿತ್ತೆ ಕುಟ್ಟಿಚ್ಚಿ ಆಯ್ತು ಸರಿ ಅದೊಂದು ಇದು ಸಾಂಬಾರ್ರೆ ಓ ಜಯ ಬೆಚ್ಚಿ ಬೆಚ್ಚ ಚಾಯ್ ಅರ್ಜೆಂಟ್ ಬರ್ರ ದಲ ಸ್ನಾಕ್ಸ್ ದಲ ಕೊಡಿಯರು ಎಲ್ಲ ಇಂದಿ ನಾರಪ್ಪದರೆಂಜಿನ ಯಾವ ಪೂಜೆ ವಿಡಿಯೋ ಏನಾದ್ರು ಪೂಜೆ ಹಂಚು ಪಾಯಸ ತಿಂಪುನ ನೇಪಾಳ ವಿಡಿಯೋ ತಿಕ್ಕುನಿ ಫೋಡೆಲ್ಲ ಮುರನಿಲ್ಲ ಹಾಯ್ ಇನಿ ನಾನು ಬ್ಲಾಗ್ ಕಂಟಿನ್ಯೂ ಮಂತಂದಿಲ್ಲ ಇನ್ನು ಇಲ್ಲಕ್ಕೆ ಪೋಂದಿಲ್ಲ ಕೋಡ ಪೂಜೆ ಪುರ ಅದು ಬತ್ತೀನಿ ಇತ್ತೆ ಇಲ್ಲಕ್ಕೆ ಎಲ್ಪಿದಾದ ಅರ್ಜನುಲ್ಲ ಇಂಕ್ಲಿತ್ತೆ ತೋಟಡುಲ್ಲ ಸೋಕ್ ಗಾಳಿ ಬರೋನುಂಟು ಇತ್ತೆ ಪೋಡಾತೆಡೆ ಇಲ್ಲಡೆ ಪೋಪ ತೋಟ ಸೋಕೊಂಡು ಗಾಳಿ ಬೀಚ್ ಪಂಡ ಈ ಬರ್ಬ ಇರ್ಲನ ತಾರಾಯಿ ಬೇರೆ ಒಂದು ಇತ್ತೇರು ಮುರನಿ ತಾರಾಯಿ ಬೇರೆ ಒಂದು ಇತ್ತೇರು मनी पड़ती जानता जानता ना तो जीजी
दादा ಐಟಮ್ ಉಂಟು ಪನ್ನೆ ಅತಿಗೆ ಐಟಮ್ ದಾದ ಉಂಟು ಪನ್ನೆ ಇತ್ತೆ ಇಲ್ಲೊಕ್ಕೆಲ್ದ ರಾತ್ರೆ ಇಲ್ಲೊಕ್ಕೆಲ್ದ ಲೆಕ್ಕೊಡು ಡಿನ್ನರ್ ಇತ್ತಂಡು ನಿಕ್ಲೆಗ್ ಇಲ್ಲೊಕ್ಕೆಲ್ ಪನ್ನಗಾನೆ ಇಲ್ಲು ತೂಪ ಒಂದು ಇಪ್ಪೆರೆ ಪುಂಡ ಐಕೋಸ್ಕರ ಇತ್ತೆ ಇಲ್ಲು ತೂಪ ಒಂದುಲ್ಲೆ ತೂ ಒಂದು ಬಲೆ ಸೌಂಡ್ ಜೋರು ಬರ್ತೀನಿ ಪಾತೇರ್ನ ಸಕ್ಕತ್ ಫುಲ್ ಜಾನ ಆ ಪಾತ ಜಾಗ ಉಂಟಲ್ಲ ಹಾ ನೆರ್ರೆ ಗೊತ್ತಿಲ್ಲ ಏನ ಕೊಂಕಜ್ಜಿಲ್ಲ ಇದೇ ತೋಜನಾ ಜಾನ ನಿಪಾನೆ ದಾದ ಬರೋಣ ಪನ್ನು ನಾನೊಂದು ಉಲ್ಕುಲ್ಲು ಕಾರ್ದ ಉಲ್ಬೋದು ಆನಂದಣ್ಣ ಬೊಕ್ಕ ವಿಶೇಷ ಆತಿಗೆ ದಾದೊಂದು ಪನ್ನೆ ಹಾ ಬೊಕ್ಕ ಆರು ಪನ್ನಕ್ಕೆ ಏನಂತ ಬಿತ್ತು